ಪಂಚವರ್ಣದ ಪುಂಚದ ಮಣ್ಣಿಡು ನಮ್ಮನ ಕಾಪುದೀದು ಕಾತೊಂದು ಬರ್ಪನಂಚಿತ್ತಿನ ಈ ನೆಲತ ಸತ್ಯ ಚಿತ್ತೊಳೆಗೆ ನಮ್ಮ ನೀಟಪಡ್ಡ ಬುರುಡು ಆ ಸತ್ಯ ಚಿತ್ತೊಳು ಮೆರೆಪುನಂಚಿತ್ತಿನ ನಮ್ಮನ ಮೆರೆಪಾವುನಂಚಿತ್ತಿನ ಆ ದಿವ್ಯವಾಯಿನಂಚಿತ್ತನ ಕಲನೆ ದೈವದ ಕಲ ನಮ್ಮೊಟ್ಟಿಗೆ ಬಾರಿ ವಿಶೇಷವಾದ ಇನಿತ ದಿನ ದೈವಾರಾಧನೆ ಪಡಪುನಂಚಿತ್ತನ ವಿಚಾರಡು ದೈವಾರಾಧನೆಗೆ ಪ್ರಚಾರ ಅಗತ್ಯ ಉಂಡ ಅತ್ತಂಡ ನಾಟಕಡು ದೈವಾರಾಧನೆದ ಕಥೆಕ್ಲೇನ ಪ್ರದರ್ಶನ ಮಲ್ಪೊಲಿಯ ಅತ್ತ ಮಲ್ಪುನೊಂದಂಡ ವಾರೀತಿ ಮಲ್ಪೊಲಿ ಮಲ್ಪೆರೆ ಬಲ್ಲಿಂದಂಡ ದಾಯ ಮಲ್ಪೆರೆ ಬಲ್ಲಿ ಈ ಬಗೆಟ್ ಬರೀ ವಿಶೇಷವಾದ ನಮ್ಮೊಟ್ಟಿಗೆ ಚರ್ಚೆ ಮಲ್ಪರೆ ಶ್ರೀಧರ್ ಕಬತ್ತರ್ ತುಳುನಾಡದ ದೈವಾರಾಧನಾ ರಕ್ಷಣಾ ವೇದಿಕೆದ ಗುರುಕಾರ್ಯ ನಮ್ಮೊಟ್ಟಿಗೆ ರೆಣಿ ಲೇಸಿಗೆ ಮೋಕೆಡು ಎತ್ಕೊಳೋದಲ್ಲ ಅಂಚನೆ ದೈವಾರಾಧನೆದ ಬಗೆಟ್ ನೇರ್ದುಂಬು ತುಳುನಾಡದ ಸಂಸ್ಕೃತಿನ ಜಗತ್ತಿಗೆ ಪರಡವನಂಚುತ್ತನ ಕೆಲಸ ಮಲ್ಪನ ಮುಖೇನ ಕಲಾಕುಂಭ ಸಾಂಸ್ಕೃತಿಕ ವೇದಿಕೆದ ಗುರುಕಾರ್ಯನ ನಾಗೇಶ್ ಕುಲಾಲ್ರಿ ಈ ಸರ್ತಿ ಪರಮಾತ್ಮೆ ಪಂಜುರ್ಲಿ ಪಣಪುನಂಚುತ್ತ ನಾಟಕನು ಸಮಾಜಗೂ ಸಂದೈತ ಮಲ್ತೊಂದುಳ್ಳೇರು ಆ ನಾಟಕದ ನಿರ್ಮಾತ್ರ ಆಯಿನಂಚುತ್ತನ ಗೌರವಾನ್ವಿತ ನಾಗೇಶ್ ಕುಲಾಲ್ರುಳ್ಳೇರು ಅರಣಿ ಲೇಸಿಗೆ ಮೋಕೆಡಿ ಎತ್ಕೊಳೋದಿಲ್ಲ ಪರಮಾತ್ಮೆ ಪಂಜುರ್ಲಿ ನಾಟಕದ ನಿರ್ದೇಶಕರು ಆತ ಮಾತ್ರ ತಂದೆ ಒಂಜಿ ಇಂಜಿನಿಯರಿಂಗ್ ಸಾಧಕೆ ತುಳುನಾಡದ ಅತ್ಯದ್ಭುತವಾಯಿನಂಚುತ್ತಿನ ಒಂಜಿ ರಂಗ ನಿರ್ದೇಶಕರೇ ಆಪುನಂಚುತ್ತಿನ ಒಂಜಿ ಅದ್ಭುತ ಯೋಗ್ಯತೆ ಇತ್ತಿನಂಚುತ್ತಿನ ಯುವ ಸಾಧಕೆ ನಮ್ಮೊಟ್ಟಿಗೆ ಕಾರ್ತಿಕ್ ಕುಲಾಲ್ರುಳ್ಳೇರು ಅರೆಲ್ಲೇಸಿಗೆ ಮೋಕೆಡೆ ಎತ್ಕೊಳೋದಿಲ್ಲ ಶ್ರೀಧರ್ ಕಬತ್ತರ್ರೆ ದೈವಾರಾಧನೆ ಪಣಪನವು ಬಾರಿ ವಿಶೇಷವಾದ ಜನಪದೀಯತೆ ಅಡಕವಾಯಿನಂಚುತ್ತಿನ ದೈವಿಕ ಕಲೆ ನೇರ್ದುಂಬು ನಮಕ್ ತುಯರ ಬೋಂಡ ನಮ್ಮ ಮಸ್ತ್ ಚಲನಚಿತ್ರಲೇಡು ಮಸ್ತ್ ನಾಟಕಲೇಡು ದೈವಾರಾಧನೆ ಪ್ರದರ್ಶನ ಆತಿನಂಚಿತ್ತನ ಒಂಜಾತ್ ವಿಚಾರಗಳನ್ನು ನಂಗೆ ತೋಜಿಪಾವೆ ಚೋಮನ ದುಡಿ ನಾಟಕನ ನಂಗೆ ಕೆಲವು ಜನ ಉದಾಹರಣೆ ಅದು ಕೊರಪೇರು ಅತ್ತನ ದಂಡ ನಂಗೆ ಬೆತೆ ಬೆತೆ ಇಚ್ಚಿಪ್ಪ ಬತ್ತಿನ ಮಸ್ತ್ ಚಲನಚಿತ್ರಗಳನ್ನು ಪುರ ತೋಜಿಪಾವೇರು ಅಂಡ ಆ ಕಾಲ ಕಟ್ಟುಡು ಮಾಧ್ಯಮಲು ಕಡಿಮೆ ಎತ್ತಂಡು ಸಾಮಾಜಿಕ ಜಾಲತಾಣದ ಒಂಜಿ ಆತ ಪ್ರಾಬಲ್ಯ ಇಜ್ಜಾಂಡ್ ಆತ ಜನಗಳಿಗೆ ಅವು ಗೊತ್ತಾವೊಂದು ಇಜ್ಜಾಂಡ್ ನಮ್ಮ ಶಿವರಾಮ ಕಾರಂತೀರ್ನ ಚಲನಚಿತ್ರೋಡೆ ಅವು ಬತ್ತಿತ್ತಂಡು ಏನು ಪನ್ಲಕ್ಕ ಅದನ್ನು ಮಾತೆಲ್ಲ ಉದಾಹರಣೆ ಕೊರಪೇರು ಅಂಡ ದೈವಾರಾಧನೆನು ಪ್ರದರ್ಶನ ಮಲ್ಪೆರೆ ಬಲ್ಲಿ ಆಯ್ತ ಮೂಲ ಅಸ್ತಿತ್ವಗೂ ಧಕ್ಕೆ ಹಾಕೊಂಡು ಯಕ್ಷಗಾನ ನಾಟಕ ಸಮ್ಮೇಳನ ಮೆರವಣಿಗೆ ನೆಟ್ಟು ಮಲ್ಪೆರೆ ಬಲ್ಲಿ ಬಣಪನಂಚತ್ತನ ಹೋರಾಟ ಇತ್ತೆ ಬೈದಿನತ್ತು ಸಾಧಾರಣ ಒಂಜಿ 2000 ವರ್ಷದ ಇಂಚನೆ ಆ ಹೋರಾಟಲು ನಡತು ಬೈದು ನಾವೇ ನಿಕ್ಕುಲಿತ್ತೆ ಪೊಸತ್ತು ಬಾರಿ ಗಟ್ಟಿ ಕಟ್ಟದ ದುಮ್ಮುಕೊನೊಂದುಳ್ಳರೆ ನಿಕ್ಕಲ್ನ ಒಂಜಿ ಚಿಂತನೆ ಪ್ರಕಾರ ದೈವಾರಾಧನೆ ರಂಗಭೂಮಿಡು ಅತ್ತಂಡ ಚಲನಚಿತ್ರೋಡು ದಾಯಿ ಪ್ರದರ್ಶನ ಇರಬಲ್ಲಿ ಪ್ರದರ್ಶನ ಅವರ ಬಲ್ಲಿ ಪಂಡ ಉದ್ದೇಶದಾದ ಪಂಡ ಕೆಲವೊಂದು ಜನಕ್ಕಲು ಕೆಲವೊಂದು ವ್ಯಕ್ತಿಲು ಅವೇನು ಬೇತೆ ಬೇತೆ ರೀತಿಯಲ್ಲಿ ಪ್ರದರ್ಶನ ಮಲ್ಪುವರು ಎಂಕಲೆಗೆ ಬೇಜಾರಾಪಿನ ವಿಚಾರ ಪಂಡವೇ ನಮಕೊಂಜಿತ ನಾಟಕ ಕೊಡುತ್ತೆ ಪರಮಾತ್ಮ ಪಂಜುರ್ಲಿ ಬಂಪಿನ ನಾಟಕನು ಪ್ರಾರಂಭದ ಅಂತೋಡಿ ಯಾನ್ಲ ವಿರೋಧ ಮಲ್ತತ್ತೆ ಪಂಡ ಆಯ್ತ ವಿಚಾರ ಗೊತ್ತು ಜಾಂಡ್ ಅಲ್ತ ಬಕ್ಕ ಒಂಜಿ ನಾಟಕ ತೂವೋಡ ಪನ್ಪಿನ ಮನಸ್ಥಿತಿ ಬತ್ತಂಡು ತೀಯ ನಾಟಕ ಆ ನಾಟಕೋಡು ದೈವನು ಬಾರಿ ಪುರ್ಲುಡು ತೂಪದೇರು ಪಂಡ ಒಲ್ಪಲ ಒಂಜಿ ದೈವದ ವೇಷ ಪಾಡಂದೆ ಅತ್ತಂಡ ದೈವದ ಕಲಕ ಬೋಡಾಪಿನಂಚಿನ ಬಲಕ್ಕೇನು ಇವೆಲ್ಲ ಮಲ್ಪಂದೆ ಆ ನಾಟಕೋಡು ಪುರ್ಲ ಗಂಟುಡು ತೂಪದೇರು ದೈವದ ಭಕ್ತಿನ ಎಂಚ ಪುಟ್ಟ ಒಲಿಪಂದೆ ಕೆಲವೊಂದು ನಾಟಕ ಅತ್ತಂಡ ಕೆಲವೊಂದು ಚಲನಚಿತ್ರೋಡು ನಮ್ಮ ಕುಡಿಯಡಿಟಿ ಎಂಚ ಮಲ್ಪಾನ ತಲಪಟ್ಟ ಅತ್ತಂಡ ಅಂಗೇಜಾರು ಮೋನೆ ಗರದಲ ಅನಿಯರ ಒಂದು ಬೇತೆ ಬೇತೆ ರೀತಿಯ ಅಪಹಾಸ್ಯ ಮಲ್ಪೇರು ಅವೇನು ಖಂಡಿತವಾದ್ಲ ವಿರೋಧ ಮಲ್ಪನೆ ಬಕ್ಕ ಈ ನಾಟಕೋಡು ವಾ ರೀತಿನ ದೈವನ್ ತೂಪೋಲಿ ಆ ರೀತಿ ತೂಪಂಡ ಅವೊಂಜಿ ಪೂರ್ಲ ಬೆಂಡ ಐಕ್ ನಮ್ಮಲ ಬೆಂಬಲ ಮಲ್ಪುವ ಖಂಡಿತವಾದ ನಮಗೆ ಐಕ್ ಬೆಂಬಲ ಮಲ್ಪದೆ ಪಂಡ ಪರಮಾತ್ಮ ಪಂಜಲಿ ಬೆಂಪ ನಾಟಕ ನಮ್ಮ ಬೆಂಬಲ ಮಲ್ದ ನನ್ನಲ್ಲ ಅಂಚಿನ ಒಂಜಿ ನಾಟಕ ಬತ್ತಂದ್ರೆ ಖಂಡಿತವಾದ್ಲ ನಮ್ಮನ್ನ ಐಕ್ ವಿರೋಧ ಹೆಚ್ಚಿ ಬೆಂಬಲನೆ ನಾಗೇಶ್ ಕುಲಾಲ್ರೆ ದೈವಾರಾಧನೆ ಪಣಪನವು ನಮಕ್ ಆರಾಧನ ಪರಂಪರೆ ಇನಿಕೋಡದ ಹೊತ್ತು ಶತಶತಮಾನ ಕಾಲೊಡ್ದುಲ ಈ ನೆಲತ ಸತ್ವ ಈ ನೆಲತ ತತ್ವ ಈ ನೆಲತ ಮೌಲ್ಯ ನಮಕ್ ನೆಕ್ಕವೇ ಆಯಿನಂಚಿತ್ತಿನ ಒಂಜಿ ಚೌಕಟ್ಟಲುಲ್ಲ ಈ ಚೌಕಟ್ಟಲಿನ ಮೀರ್ದು ನಡಪೆರೆ ಆಪುಜಿ ಅಂಚ ಇಪ್ಪುನಗ ಈ ಒಂಜಿ ದೈವಾರಾಧನೆದ ಕತೆಕ್ ಅತ್ತನ ದೈವಾರಾಧನೆಗೆ ಪ್ರಚಾರದ ಅಗತ್ಯ ಉಂಡ ಪ್ರಚಾರ ಅಗತ್ಯ ಇಜ್ಜಿದ್ದು ಪಂಡ್ರೆ ಅಬ್ದೇಂಡ ಐತೆ ನಮ್ಮ ದುಮ್ಮದ ಕಾಲೋಡು ನಮ್ಮ ಪೋದು ನೇಮದಲ್ಲಿ ಪೋದು ತೂಪಿನಂಚಿನ ಆತ ಕಾಲಘಟ್ಟ ಪುಸುದಿತ್ತಂದು ನಮ್ಮ ಮಾತ ಜವನೀರ್ನಕ್ಲೆ ಆತ ಪ್ರಾಯದಕ್ಲೆಲ್ಲ ಆ ವ್ಯವಸ್ಥೆ ಇತ್ತಂದು ಅದು ಇಂಥ ನಮ್ಮ ಬದುಕು ಭಯಂಕರ ಸ್ಪೀಡ್ ಆಯ್ನ ಹತ್ರ
ಆ ಕಾಲಘಟ್ಟ ನಂಗೆ ಮಾತು ಕೊಡಲಿ ಪೋರೆ ಆಗ್ತದೆ ಅದಕ್ಕೆ ನಮ್ಮಂಜಿ ದೈವದ ಒಂದೊಂದು ಸಾಮಾಜಿಕ ಜಾಲತಾಣದ ಏನು ವಿಡಿಯೋ ಮೂಲಕ ಅದು ತೂದು ಐಕೆ ಕೈ ಮುಗ್ಗಿ ನಂಚಿನ ಕಾಲ ಬಂದು ನಂಗೆ ಕೆಲ ಕೂಡ ಪರ ಉಡುಪ ಅದು ನಂಗೆ ತೂವರೆ ಅವಕಾಶ ಇದ್ದ ನಂಚ ಸಾಮಾಜಿಕ ಜಾಲತಾಣ ತೂಂಡ ನಾವು ಕೈ ಮುಗ್ಗಿ ನಂಚಿನ ಭಕ್ತಿ ಬರ್ಪು ನಂಚಿನ ಕಾಲಘಟ್ಟ ಉಂಟು ಇಂಥ ಕಾಲಗಳು ಅಂಚದು ನಮ್ಗೆ ಎನ್ನೆಲ್ಲ ಕೂಡ ಹೋಗುತ್ತೆ ಪ್ರದರ್ಶನ ಒಂದು ದೈವದ ಕೊಡಿಯಾಟಿ ಅಪ್ಪನ ವಸ್ತುನು ಪ್ರದರ್ಶನ ದಿವಂದೆ ಅವನ ಕೆಲಸ ಲೈವ್ ಮಲ್ಪೇರು ಅವನು ತೂರಿನ ಕೈ ಮುಗ್ಗಿಯ ಒಂದು ಕುಟುಂಬದ ಬರ್ದಾಯ ಜನ ಆ ಕುಟುಂಬದಾಗ ಅಲ್ತದ ಕೈ ಮುಗ್ಗಿನ ಜನ ಭಕ್ತಿನ ತೋರ್ಪಡಿಸೋ ವ್ಯವಸ್ಥೆ ಅದು ಅಂಚದು ಆ ನಮ್ಮದೇ ಪ್ರದರ್ಶನ ನಾಟಕ ಸಿನಿಮಾಡತ್ತು ಆ ನಮ್ಮದ ದೈವದ ಕುಡಿಯೇಟ ಅಪ್ಪನ ಒಂದನ್ನು ಪ್ರದರ್ಶನ ತೂಪನ ಜನಕ್ಕೆ ಹೆಂಗ ಒಪ್ಪಿಗೆ ಉಂಟು ಒಂದು ಬೋರ್ಡ್ ಹಾಪನ ನನ್ನ ಅಭಿಪ್ರಾಯ. ಕಾರ್ತಿಕ್ರೆ ಯುವ ಜನತೆ ಪಣಪನವು ರಾಷ್ಟ್ರ ಕಟ್ಟೊಡಾಯಿನ ರಾಷ್ಟ್ರನು ಪುಡಪೆರೆ ಬೆತಬೇತೆ ಸಾಧಿಲುಪ್ಪ ಅವು ಮನುಷ್ಯನ ಭಾವನೆಗೆ ಗಾಸಿ ಮಲ್ಪನವಲ್ಲ ಒಂಜಿ ರೀತಿ ರಾಷ್ಟ್ರನು ಪುಡತನಕ ಭಾವನೆಯನ್ನು ಪುಡಪನವು ಇತನ ಬೇತೆ ಬೇತೆ ರೀತಿ ತುಪ್ಪ ರಾಜಕೀಯವಾದ ಭಾವನೆಯನ್ನು ಪುಡಪನ ತುಪ್ಪ ಧಾರ್ಮಿಕವಾದ ಭಾವನೆಯನ್ನು ಪುಡಪನವು ತುಪ್ಪ ಇಂಚ ಇಪ್ಪುನಾಗ ಒಂಜಾತು ಜನಕ್ಕೆಲ್ಲ ಮನಸ್ಸಿಡು ದೈವಾರಾಧನೆ ಬಣ್ಪನಂತ ಬಗ್ಗೆಟ್ ಅತೀವವಾಯಿನಂಚುತ್ತನ ಶ್ರದ್ಧೆ ಒಂಜ ಅಳತೆನು ಮೀರಿನಂಚಿತ್ತನ ಶ್ರದ್ಧೆ ಇಪ್ಪು ನಾವು ಅವು ಅಪರಾಧಂದು ಪಂಡ್ರೆ ಆಪುಜಿ ಅಪರಾಧಂದು ಪಂಡ್ರೆ ಆಪುಜಿ ಆಯನ ಭಾವಗೂ ಆಯನ ಬಕುತ್ತಿಗೆ ಇಂಚೆ ಇಪ್ಪುನಾಗ ನಮ್ಮ ದೇಶದ ಸಂವಿಧಾನದ ನಾನು ಇರು ಯುವಕೆ ಇಂಜಿನಿಯರ್ ವಿದ್ಯಾವಂತೆ ಆಯ್ನೆಟ್ಟಾತ್ರ ಮಾತೆಲ್ಲ ವಿದ್ಯಾವಂತರೆ ಅಂಡ ಇರು ಆಯ್ನೆಟ್ಟಾತ್ರ ನಮ್ಮ ಸಂವಿಧಾನದ ನಿಯಮಾವಳಿದನ್ವಯ ಸಂವಿಧಾನದನ್ವಯ ಒರಿಯನ ಭಾವನೆಗೆ ಗಾಸಿ ಮಲ್ಪುನಂಚತ್ತನ ಹಕ್ಕು ಏರೆಗಲಜ್ಜು ಒಂದು ವೇಳೆ ಭಾವನೆಗೆ ಗಾಸಿ ಆಪುನಂದ ಅವೇನು ತಡೆ ಮನ್ಪೊಡು ಮನ್ಪನವೇ ಸಂವಿಧಾನದ ನಿಯಮ ಇಂಚ ಇಪ್ಪುನಗ ಈ ಯುವ ಜನತೆ ಈ ಸಾಮಾಜಿಕ ಜಾಲತಾಣಗಳು ಅತ್ತಂಡ ಬೆತೆ ಬೇತೆ ರೀತಿಯ ಮಾಧ್ಯಮಲೆಡೆ ದೈವಾರಾಧನೆ ಪ್ರದರ್ಶನ ಮಲ್ಪನವು ಒಂಜಾತ್ ಜನಕ್ಕೆಲ್ಲ ಭಾವನೆಗೆ ಧಕ್ಕೆ ಆಪುಡು ಆಯ್ತಾ ಒಟ್ಟಿಗೆ ಅನ್ನೆರಡೊಂಜಿ ಪ್ರಶ್ನೆಯನ್ನು ಎರಡ ಕೇನು ನಮ್ಮ ದುಂಬಪುರ ನಿರ್ದೇಶಕರನ್ನು ತೂನಗ ಪರಾತರೆಕ್ಲೆನ ತೋಂದಿತ್ತ ನಿರ್ಮಾಪಕರ ಲಂಚನೆ ಇಂಚಪುರ ತೋಂದಿತ್ತ ಇತ್ತೆ ಚಲನಚಿತ್ರ ರಂಗೋಡ್ ಲಂಚನೆ ಅವು ಬಾಲಿವುಡ್ ಆದಿಪ್ಪು ಹಾಲಿವುಡ್ ಆದಿಪ್ಪು ಇರ್ನ ಮನತ ಉಡ್ಡುಡ್ಲ ಬರ್ಪುನೆ ಪೊಸ್ಸ ಯುವಕರಿನೆತ್ತ ಬಗೆಟ್ ಬೋಂದಿಲ್ಲರು ಪದ ಬರೆಪನಕಲು ಅಂಚಿತ್ತನಡೆ ಒಂಜಿ ಯುವ ನಿರ್ದೇಶಕರಿಗೆ ಯುವ ಸಂಗೀತಗಾರರಿಗೆ ಅತ್ತಂಡ ಒಂಜಿ ಯುವ ಒಂಜಿ ನಿರ್ಮಾಪಕರಿಗೆ ದಾಯ ನಮ್ಮ ದೈವಾರಾಧನೆ ವಸ್ತು ವಿಷಯ ಬೋಡು ಅನ್ಯತಾ ಬೇತೆ ವಸ್ತು ವಿಷಯನ ಪತ್ತೊಂದು ನಮಕ್ ನೇರ್ದುಮ್ಮ ಬೆತೆ ಬೇತೆ ನಾಟಕ ಮೆನ್ನಿಕ ನಕಲು ಬಯ್ಯ ಮಲ್ಲಿಗೆ ನಾಟಕ ಆದಿಪ್ಪು ಬೆತೆ ಬೇತೆ ನಾಟಕ ಚಲನಚಿತ್ರೋಡು ಮೆನ್ಕೆ ನಕಲು ಲೇರು ದಾಯವೇನು ಮೆನ್ಕೆರ ಯುವ ಜನತೆಗೆ ದಾಯ ದೈವಾರಾಧನೆ ಕಣ್ಣಿಗೆ ಬರ್ಪನೆ ಉಂದೇನು ಬದಲ್ಪೇರೆ ಸಾಧ್ಯತೆ ಜತ್ತಂಡು ಒಂದು ಅವಶ್ಯಕತೆ ಉಂಟ ಸರ್ ನೆತ್ತ ಅವಶ್ಯಕತೆ ದಾಯ ಉಂಡು ಒಂದು ಪನ್ನಗ ಯಾನ ಒಂಜಿ ಯೂತ್ ಅದು ಎನ್ನ ಒಂಜಿ ಪಾಯಿಂಟ್ ಆಫ್ ವ್ಯೂ ಯಾನ್ ಪನ್ಪಿನ್ ಸರ್ ಎಂಕ್ಲ ದೈವ ಪನ್ನಗ ಬಾರಿ ನಂಬಿಕೆ ಬಾರಿ ಭಕ್ತಿ ಯಾನೆಲ್ಲ ಮಸ್ತ್ ದೈವಸ್ಥಾನಕ್ಕೆ ಬೋದು ಕೈ ಮುಗಿ ಒಂದು ಬತ್ತೊಂತಿನಾಯಿ ಆಂಡ ಎಂಕ್ ಸತ್ಯವಾದ ಪನ್ಪುಂಡು ಆಂಡ ಅಡೆಮುಟ್ಟಲ ಸರಿ ಯಾನು ಪೋವುಂದುಲ್ಲೆ ಕೈ ಮುಗಿ ಒಂದುಲ್ಲು ಅವಳೊಂದು ಶಕ್ತಿ ಉಂಡು ಸರಿ ಆಂಡ ಆ ಶಕ್ತಿ ದಾದ ಎಂಚ ಉಂಡಾಂಡು ಅವು ದಾಯಿಗೆ ಅವಳು ಬತ್ತದು ಉಂಡಾಂಡು ಏತೋ ಎಂಚನೆ ಪನ್ಪಿನಂದಾಂಡ ಎನ್ನ ಒಂಜಿ ಇಲ್ಲಡುಪುನ ಮಂಚವದ ದೈವದ ವಿಷಯನೇ ಎಂಕ್ ಗೊತ್ತುಜಿ ಕೋಪೆ ಇಲ್ಲದಕ್ಕಲು ಪೋಡಿಪಾದೇರು ದೈವ ಉಂಡು ಪನ್ಪಿನ ಒಂದು ಪೋಡಿಗೆ ಒಂಜಿ ಪುಟ್ಟಾದೇರು ಆ ಪೋಡಿಗಡಿ ಯಾನು ಕೈ ಮುಗಿಯುವಂತೆ ಈ ಒಂಜಿ ಕಾಲಘಟ್ಟಡಿ ಯಾನು ಕಲಾಕುಂಭ ಸಾಂಸ್ಕೃತಿಕ ವೇದಿಕೆ ತುಳುನಾಡ ಸಂಸ್ಕೃತಿ ಪನ್ಪಿನ ಕಾರ್ಯಕ್ರಮ ಪೂರ ಭಾಗವಹಿಸೊಂತಿನಾಯಿ ಒಂಜಿ ಟೈಮ್ ಬಿಟ್ಟು ನಾಗೇಶನ್ನೇ ಎಂಕಲು ಚರ್ಚೆ ಮಲ್ಪುನಾಗ ನಮ್ಮ ಒಂಜಿ ದೈವದ ಒಂಜಿ ವಿಚಾರನ ನಮ್ಮದ ಇತ್ತದ ಜನತೆಗೆ ಪನ್ಪಿನ ಒಂಜಿ ಅಗತ್ಯತೆ ಉಂಡು ದಯ ಪನ್ನಗ ಎಂಕಲು ಇತ್ತದ ಯೂತ್ ಎಂಚ ಉಂಡ್ಲೇರು ಪನ್ನಗ ಸರ್ ನಮ್ಮ ನಾಡ್ದು ಬೇಲೆ ನಾಡ್ದು ನಾನೊಂಜಿ ಕಂಟ್ರಿಗೆ ಪೋಯಿ ನನ್ನೊಂಜಿ ರಾಜ್ಯಕ್ಕೆ ಪೋಯಿ ನಮ್ಮ ಮೂಲಪುನ ಬೊಡ್ಚಿ ಆಂಡ ನಮ್ಮ ಸಂಸ್ಕೃತಿನ ಒರಿಪಾರ ಉಪ್ಪುನಕುಲು ಅಕುಲೆ ಪನ್ಪಿನ ಏನಲ್ಲ ಮಂಡೆಗೆ ಬರೊಂದಿಜಿ ಇಂಚಿನ ಒಂಜಿ ಸಂದರ್ಭಡ ಅರ್ಬಂಡೇರಿ ಇಂಚ ಮಲ್ಪೋಲಿಗೆ ಬಂದು ಅಪ್ಪಗ ಇಂಚ ಮಲ್ಪುಗ ಅಂತ ಪಿದಾಡ್ನಾಗ ಅವಳು ಒಂಜಿ ವಿಷಯ ಬತ್ತಂಡು ಇಂಚ ದೈವದ ವಿಷಯನ ಯೂಸ್ ಮಲ್ತದು ದೈವದ ಕೊಡಿಯಟ್ಟಿಟ್ಟು ನಡಪನ ವಿಷಯನ ಯೂಸ್ ಮಲ್ತದು ನಮ್ಮ ಒಂಜಿ ನಾಟಕದ ತೋಜಿಪವನ ಏತ ಸರಿ ಬಂದು
ಅಪಗ ಎಂಕಲೆಗ್ಲ ಅವು ಸತ್ಯ ಅಂದಂಡೆ ದಯಪನ್ನಗ ಒಂಜಿ ದೈವದ ಇಂಚಿನ ಉಂಡು ದೈವದ ಒಂಜಿ ವಿಷಯ ಇಂಚಿನುಂಡು ಅವು ಕೊಡಿ ಎಡಿಟೇ ನಡುಪೊಡತ್ತಂದೆ ಅವು ಪಿದೈ ಬತ್ತಂಡ ಅವು ಪಿದೈ ದಕ್ಲಿಗೆ ನಮ್ಮ ಒಂಜಿ ನೆಗೆಟಿವ್ ಮೆಸೇಜ್ ಕೊರ್ಲಕ್ ಆಪುಂಡು ದಯಪನ್ನಗ ಅವೇನು ಅಕುಲು ಪತ್ತೊಂದು ಬೇತನೆ ತರ ಅಡುಕೊಂಡು ಬೇರ್ಬೇಕ ಬಾಕಿದ ತೂಪಿನ ಜನಕಲೆ ಅಂಚಾದ ಅವೊಂಜಿ ಪ್ರಾಬ್ಲಮ್ ಉಂಡು ಪನ್ಪಿನ ನೆಟ್ಟಡು ಎಂಕುಲು ಎಂಚ ದೈವದ ವೇಷನಾಡು ಅವತ್ತ ಒವೇ ಒಂಜಿ ಐಕ್ ಚ್ಯುತಿ ಬರಂದಿಲ್ಲಕ ಎಂಚ ನಾಟಕನು ಕೊನೋಲಿ ಪಂದ ಡಿಸ್ಕಸ್ ಮಲ್ತದು ಈ ಒಂಜಿ ನಾಟಕ ಜಬ್ನಾನಗ ಸರ್ ಯಾನು ಇಂಕ್ ಕತೆನ ಪಂಡಿ ಬೊಕ್ಕ ಇಂಕ್ ದಾದ ಗೊತ್ತುಂಡ ಸರ್ ಯಾನು ಇಲ್ಲಡ್ಬೋದು ಈ ಕತೆನು ಪಂಡೆ ಎನ್ನ ಅಮ್ಮಗೆ ಪಂಡೆ ಎನ್ನ ಅಜ್ಜಿಗೆ ಪಂಡಾಗ ಎನ್ನ ಅಜ್ಜಿ ಅಂದ ಓ ಅಂದ ನಮ್ಮ ದೈವದ ಕತೆ ಅಂಜನ ಅಪ್ಪಗ ಇಂಕ್ ಮಂಡೆಗೆ ಪೋಯಿನ ವಿಷಯದ ಪನ್ನಗ ಎನ್ನ ಅಜ್ಜಿನ ಪನ್ನಗ ರಡ್ಡು ತಲೆಮಾರು ಪಿರವ್ಗೆ ನಲ್ಲ ಕತೆ ಗೊತ್ತುಜ್ಜಿ ನನ್ನ ಹತ್ತ ಯೂತದ ಕತೆ ದಾದ ಅಪಗಂಡ ದೈವಾರಾಧನದ ಕತೆ ನನ್ನ ನಶಿಸಿದು ಪೋಪುಂಡು ಆ ದೈವ ಎಂಚ ಉಂಡಾಂಡು ಪನ್ಪಿನ ಕತೆ ನಶಿಸಿದು ಪೋಪುಂಡು ಪನ್ಪಿನ ಇಂಕ ರಿಯಲೈಸ್ ಆಂಡ್ ಐಕು ಹತ್ರ ಯಾನೆ ನಾಗೇಶನ್ನಡ ಪಂಡೆ ಸರಿ ನಾಗೇಶನ್ನ ಒಂದಿನ ಮಲ್ಪುಗ ಆಂಡ ಒವ್ವೇ ರೀತಿದ ಚ್ಯುತಿ ಆ ಒಂಜಿ ದೈವಾರಾಧನೆಗೆ ಬರ್ರೆ ಬಲ್ಲಿ ಬಂದು ಎಂಕಲ ಮಾತ ಜವನರು ಎಂಕಲ ಕೂಟದ ಮಾತ ಜವನರು ಕುಲ್ದು ಮಸ್ತ್ ಸತಿ ಡಿಸ್ಕಸ್ ಮಾಡ್ತದೆ ಈ ಒಂಜಿ ನಾಟಕನ ಜನಕ್ಲೆಗ್ ಜವನರಿಗೆ ಎಸ್ಪೆಷಲಿ ಈ ಒಂಜಿ ದೈವದ ಮಿತ್ತು ನಂಬಿಕೆ ಬರ್ಪಾವುಡು ಪನ್ಪಿನ ನೆಟ್ಟಿಡು ಒಂದೊಂಜಿ ನಾಟಕನ ಮಲ್ತಿನ ಸರ್ ಶ್ರೀಧರ್ರೆ ಪರಮಾತ್ಮೆ ಪಂಜುರ್ಲಿ ನಾಟಕ ಪಣಪನವು ಲೋಕಾರ್ಪಣೆ ಆನಾಗ ಭಾರಿ ಬೆಚ್ಚ ಇತ್ತಿನ ಸಮಯ ಖಂಡಿತ ದೈವಾರಾಧನದ ಒಂಜಿ ಹೋರಾಟದ ಮಂಚೂ ನಡೀತಿನ ಸಮಯ ಒಂಜಿ ಅವರ ಬೆಚ್ಚ ಏರುಂಡು ವರ ಕಮ್ಮಿ ಆಪುಂಡು ವರ ಏರುಂಡು ಕಮ್ಮಿ ಆಪುಂಡು ಒಂದು ಸಹಜ ಮಾತ ನಮ್ಮನದ ಹೋರಾಟಗಳ ಆ ಸಂದರ್ಭಗಳು ಪರಮಾತ್ಮೆ ಪಂಜುರ್ಲಿ ನಾಟಕ ಪೋಸ್ಟರ್ ಬನ್ನಾಗ ಅತ್ತಂಡ ಐತ ಪ್ರಚಾರಗಾನಾಗ ಒಂಜಿ ಸಾರ್ವಜನಿಕ ವಲಯಡ್ ಪಂಡ ದೈವ ನಿಷ್ಠೆರ್ನ ಪಂಡ ದೈವಾರ ಒರಿಪೊಡು ಬಂದ ನಿಷ್ಠೆರ್ನ ವಲಯಡ್ ಇರೇಗ ಬತ್ತನ ಚಿತ್ತನ ಅಭಿಪ್ರಾಯದ ಅವೇ ಸುರಕವನ್ನಾಗ మన ప్రచార ಮಾತೆಲ್ಲ ಇಂಕ್ ಕೆಲವು ಜನ ಪ್ರೆಷರ್ ಕಾಲ್ ಮಲ್ತಿತ್ತೇರು ಅತ್ತನ ಮೆಸೇಜ್ ಪಾಡುವೇರು ದಾದ ಒಂದು ಇಂಚಿನ ಪೂರ ನಾಟಕ ಬರೋದು ಅವೇನು ತೂಲೆ ಒಂದು ಸೊ ಅವೇನು ಯಾನು ಅವೇ ಐತ ಸಂಗೀತ ನಿರ್ದೇಶಕರು ಎಲ್ಲ ಆತ್ಮೀಯರ ಏನಂಚಿನ ಧನಂಜಯ್ ಮುಲ್ಕಿದಾರ್ ಆರು ಪನ್ಪೇರಂಡ ಅವೆಲ್ಲ ನಾಟಕ ಒಂದು ತೂಲೆ ಶ್ರೀಧರನ್ ಆ ನಾಟಕೊಡು ಬಕ್ಕ ರೈತ ವಿಚಾರ ಪನ್ಲೆ ಅಂದ್ ಸೊ ಆ ನಾಟಕ ತೂನಾಗ ಇಂಕ ಅಲ್ಪ ದಾಲ ಏನ ಪಾತ್ರದಡ್ಡ ಮಾತೆಲ್ಲ ಪನ್ಪನ ಇನ್ನೇನು ತೂಲೆ ಈಗ ತೂದು ಬಕ್ಕ ಮನ್ಲೆ ಈ ಚಲನಚಿತ್ರ ತೂಲೆ ತೂದಾನಗ ಆದಾದಿಪ್ಪುಂಡು ಅಲ್ಲವೇ ಖಂಡಿತ ಅವೇನು ಎಂಕುಲು ದಾದ ಪನ್ನಾಗ ವಿಷಯದಾದ ಗಂಡ ಇತ್ತೆ ನಾಗೇಶನ್ನೆಲ್ಲ ದೈವಾರಾಧನೆ ಮಲ್ತೇರು ಬತ್ತಗ ತೂಲೆ ಅಂದ್ ಮನ್ಪೇರಾಗುಲು ನಮ್ಮ ಧರ್ಮಗೂ ನಮ್ಮ ತೂಪ ಇಲ್ಲ ಕಾಯ್ಜ ಖಂಡಿತ ಈ ಮಾತೆಲ್ಲ ಎಂಗುಲು ಮಲ್ತ ನಿಗುಲು ತೂಲೆ ತೂದು ಮಲ್ಲೆ ಕೆಲವು ಜನ ಪನ್ಪೇರತಿ ತೂಲೆ ತೂಲೆ ಅತೆ ಮರಿ ಕೆರಂಡಲ ದೋಸ ಕೆರ್ಪಂಡಲ ದೋಸ ತೂಂಡಲ ದೋಸ ತೂಪಂಡಲ ದೋಸ ಅತ್ತೆ ಇಂಚ ತೂಲೆ ಎಂದು ಬಂದಾಗ ಈರ್ನ ಪ್ರತಿಕ್ರಿಯೆ ಎಂಚತ್ತಲ್ಲ ಬಾರಿ ಅಪ್ಪಂಡ ಅವೇ ಹೊರ ಒಂದು ಕೋಪ ಬರ್ಪಂಗ ಗೊತ್ತಂಡೆ ಮಸ್ತ್ ಕೋಪ ಇಡುತ್ತೇನೆ ಆ ಒಂಜಿ ಸಂದರ್ಭ ದೇಪನಾಗ ಆ ಸಂದರ್ಭ ಕೆಲವೊಂಜಿ ನಾಟಕ ಮೇಲ್ ಬತ್ತಂಡು ಅತ್ತಂಡ ಒಂಜಿ ಕಾಂತಾರ ಪನ್ಪಿನ ಸಿನಿಮಾ ಬತ್ತಂಡು ಐಟ್ಲಂಚನೆ ದೈವೋನು ಪುರ ಒಂಜಿ ಆ ರೀತಿ ನಮ್ಮ ಕೊಡಿಯಡಿ ಟೆಂಚ ಬಲಕೆ ಮಲ್ಪನ ಅವೇ ರೀತಿ ಸಿನಿಮಾ ಅಂತೀರಿ ಅಪಗಾಂಡ ಒಂಜಿ ಯಕ್ಷಗಾನ ಅವಡತ್ತನ ನಾಟಕ ಅವಡ ದೈವಾರಾಧನೆ ಈ ಮೂಜಿ ಒಂಜಿ ವಿಚಾರೋಡು ದೈವದ ಕಲಟ್ಟು ನಮ್ಮ ಬನ್ನಂದು ಬನ್ಪುಜ ಅರದಲ ಅಂದು ಬನ್ಪ ಒಂಜಿ ಅರದಲ ಪಾಡುನಲ್ಲ ಅವು ಮೋನೆಗ್ ಅರದಲ ತಲೆಪಟ್ಟ ಅತ್ತನ ಕಾರ್ಗ ಗಗ್ಗರ ಅತ್ತನ ಪಾಡಿನ ಅಂಗೀಜಾರ ಅವಡ ಅತ್ತನ ಅನಿಯಾವಡ್ ಅವು ಕೊಡಿಯಟಿಟ್ಟು ಮಾತ್ರ ಸೀಮಿತ ಆದುಪ್ಪೋಡು ಅವೇನೇ ನಾಟಕ ಅತ್ತಂಡ ಸಿನಿಮಾಡು ಬತ್ತಂಡ ಅತ್ತಂಡ ಯಕ್ಷಗಾನ ಅವೇ ರೀತಿ ಬತ್ತಂಡ ಅಂಚನ ದೈವದ ಕಲಟ್ಟು ದಾದೆ ಉಂಡು ಎಂಗಲ್ ಒಂಜಿ ಪ್ರಶ್ನೆ ಈ ಅರದಲ ಪನ್ಪುನ ಮೂಜಿ ಸಮುದಾಯ ಮಾತ್ರ ಪಾಡೋಡ ಏನಂಚಿನ ಒಂಜಿ ನಲಿಕೆ ಪರವ ಪಂಬದ ಸಮುದಾಯ ಈ ಮೂಜಿ ಸಮುದಾಯ ಬಿಡ್ದು ಬೇತೆಗಳು ಪಾಡಂಡ ಐಕೊಂಜಿ ಅರ್ಥನೇ ಪೂಜೆ ಅಪ್ಪಗ ನಮ್ಮ ಅವಿನ ವಿರೋಧ ಆ ಸಮಯಡ್ ಅಂಚಿನ ಮಸ್ತ್ ವಿಚಾರಗಳು ಹೊತ್ತನ ಅಪ್ಪಗ ಆ ಗೊಂದಲದತ್ತನ ಆ ಒಂಜಿ ಕೋಪಡತ್ತನ ನಾನು ಸಾರ್ಗಳ ಕಾಲ್ ಮಲ್ತತ್ತೆ ಅರಡಲ್ಲ ಆರ್ಲೆಂಗ್ ಕಾಲ್ ತೆಗೆದು ಜರಿ ನಾನು ಫಂಕ್ಷನ್ ಬಿಸಿ ಇತ್ತಿನ ಅರಡ ಪಾತೆರಾಜಿ ಅಲ್ತ ಬಕ್ಕ ಧನಂಜಯಗೂ ಕಾಲ್ ಮಲ್ತ ಬಕ್ಕ ಧನಂಜಯ ಪಂಡಿರ ನಾಟಕ ಅಂತಲ್ಲ ಆ ನಾಟಕ ಅಂತ ಈ ಬಕ್ಕ ದೈವನು ಎಂಚ ಕಣೊಲಿ ದೈವದ ಭಕ್ತಿನ ಎಂಚ ಪುಟ್ಟವಲ್ಲಿ ದೈವನಿಗೆ ಎಂಚ ಕಣೊಲಿ ಪನ್ಪಿನವೇನು ಪರಮಾತ್ಮ ಪಂಜುಲಿ ನಾಟಕ ಕೊಡ್ತು ಪದರ್ ಬಾರಿ ಪುರ್ಲುಡ್ದು ಪದರ್ ಯಾಕೆ ನಮ್ಮ ವಿರೋಧ ಮಲ್ಪರಾಜ್ ಅಂಜನೇಕ ಖಂಡಿತ ನಮ್ಮನ್ನ ವಿರೋಧ ಅಪ್ಪಗ ಈರು ಬಣಪನೆ ಕೆಲವೊಂಜಿ ನಾಟಕಗಳು ದೈವನೇ ಇವತ್ತು ಪನ್ಪನ ಬಾತೆರೆ ಪುಂಡು ದೈವನೇ ಅಭಯ ಕೊರಪನೆ ಪುಂಡು ದೇವರ ಅಭಯ ಕೊರನಾಗ ದೇವರೆಂಚ ಕೊರಪೇರು ದೈವ ಅಭಯ ಕೊರ ಮಕ್ಕಳು ಎಂಚ ಕೊರಲಿ ದೈವನ ಎಂಚ ತೊಚ್ಪಾಲಿ ಪನ್ಪನೆ ಕೊಂದೊಂಜಿ
ಮಾದರಿ ಮಾದರಿ ಅದು ಗೊತ್ತು. ಒಂದು ಮಾದರಿ ಆದುಂಡು ಒವೇ ಕಾರಣಗೂ ನೆಟ್ಟ ಪಂಜುರ್ಲಿ ಬಣಪನವು ಪತ್ತಿತ್ತಿ ಕಲಟು ದೈವ ಬತದ ನೇಮಾಪನ ವ್ಯವಸ್ಥೆನ ಮುಡ್ದು ಆ ದೈವದ ಇಂಚಿನ ಪುರಾಣ ಕಲ್ಪನೆದ ಕಥೆ ಉಂಟು ಖಂಡಿತ ಆ ಸ್ವರೂಪಗಳನ್ನು ಖಂಡಿತ, ಖಂಡಿತ. ಪ್ರಯತ್ನ ಮಲ್ತೇನೆ ಇರ್ಬಣ್ಣ ಖಂಡಿತ